ಹಾಯ್ ಫ್ರೆಂಡ್ಸ್, ಇನಿಯಾನು ನಮ್ಮನ ಊರ್ದ ಒಂಜಿ ಫೇವ್ರೆಟ್ ಮೀನು ಫ್ರೈ ಬಂಗುಡೆ ಮೀನು ಫ್ರೈ ಎಂಚ ಮಲ್ಪನ್ ಬಂದು ತೊಚ್ಪವೆ. ಒಂದು ಹೆಚ್ಚಿನಕ್ಲೆಗ್ ಮಸ್ತ್ ಇಷ್ಟ ನಮ್ಮನ ಊರುಡು ಬಲೆ ಹೆಂಚ ಮಲ್ಪನೊಂದು ತೂಕ ಮೂಲಿಯನ್ನು ಮಿಕ್ಸಿ ಜಾರ್ದೆ ತೊಂದೆ ಐಕ್ ಫಸ್ಟ್ 2 ಚಮಚ ಮುಂಚಿದ ಪೊಡಿ ಪಾಡಿಯೆ ಬೊಡನಿಗಳು ಇಡೀ ಮುಂಚಿಲ ಪಾಡುಲಿ 1 ಚಮಚ ಕೊತ್ತಂಬರಿ 1/4 ಚಮಚ ಜೀರಿಗೆ 1/4 ಚಮಚ ಎಡ್ಡೆ ಮುಂಚಿ 1/4 ಚಮಚದಾತು ಮಂಜುಳದ ಪೊಡಿ ಬೊಕ ಮೂಲಿಯಾನು ಶುಂಠಿದ ತೊಂದ ಒಂಜಿ ಅರ್ಧ ಇಂಚಿದಾತ ಮಲ್ಲ ಶುಂಠಿ 5 ಬೆಳ್ಳುಳ್ಳಿ ಅವಿನ ಇಂಚ ಸಪೂರ ಕಟ್ಟು ಮಲ್ತದೆ ತೊಂದೆ ಬೊಕ ಒಂಜಿ ಲಿಂಬೆ ಪುಳಿತ ಗಾತ್ರಡು ಪುಳಿ ನೆಕ್ಕಿತ್ತೆ ಉಪ್ಪುಲ ಪಾಡ್ಗ 1 ಚಮಚ ಉಪ್ಪು ಯಾನು ಪಾಡಿಯೆ ಒಂದಿನ ಲಾಯ್ಕಡ್ ನಮ್ಮ ಇಂಚ ಪೇಸ್ಟ್ ಮಲ್ಪೊಡು ಸಣ್ಣ ಪೇಸ್ಟ್ ಆವಡು ಇಂಚ ನೀರು ಪಾಡ್ದು ಅಲ್ಲ ಇಂಚ ಹೆಚ್ಚ ನೀರು ಮಲ್ಪರೆ ಬಲ್ಲಿ ಗಟ್ಟಿ ಎಪ್ಪೊಡು ಪೇಸ್ಟ್ ಅವು ಲಾಯ್ಕ್ ಪತ್ತುಂಡು ಮೀನಿಗೆ ಮೂಲಿಯಾನು ರಡ್ಡ್ ಬಂಗುಡೆದು ತೊಂದೆ ಮಸ್ತ್ ಮಲ್ಲ ಬಂಗುಡೆ ಒಂದು ಫ್ರೆಶ್ ಉಂಡು ಒಂದಿನ ಕ್ಲೀನ್ ಮಲ್ತದು ಅಲ್ಲಿ ಇಂಚ ಕಟ್ ಮಲ್ತದು ದೀತೆಯಾನು ಉದಕ್ಕಿತ್ತೆಯಾನು ಕಡೆಯಿನ ಪೇಸ್ಟನ್ನು ಪಾಡೊಂದುಲ್ಲೆ ಅರೆಪುನು ಇತ್ತೆ ಒಂದು ಅರೆಪುನ್ ನಮ್ಮ ಒಂದು ಮೀನಿಗೆ ಲಾಯ್ಕಡು ತಾಗವಡು ತುಲೆ ಇಂಚ ಇವತ್ತು ಕಟ್ಟುದೊಲೈ ಲಾಯ್ಕಡು ನುರ್ಪದು ಪತ್ತಾವಡು ಅದಕ್ಕೆ ಲಾಯ್ಕ್ ಒಯ್ತೊನುಡು ಪುಳಿ ಮುಂಚಿ ಪೂರ ತುಲೆ ಇಂಚ ನಮ್ಮ ಮಸಾಲೆ ಏತು ಉಲಾಯಿ ಪತ್ತವನ ಆತು ರುಚಿ ಆಪುಂಡು ಇತ್ತೇನೊಂದು ಮಸಾಲೆ ಪೂರ ತಾಗೆ ಒಂದೊಂಜಿ ಕಮ್ಮಿ 20 ನಿಮಿಷ ಅಂಡಲ್ಲ ನಮ್ಮ ದೀವೋಡು ಹೆಚ್ಚ ಏತ್ಲ ದೀವೋಲಿ ಏತು ಪೊರ್ತು ದೀಪ ಆತು ಎಡ್ಡೆ ಒಯ್ತೊನುಡು ಮತ್ತೆ 20 ನಿಮಿಷ ಅಂಡು ಯಾನತ್ತೆ ಫ್ರೈ ಮಲ್ಪೆ ಒಂದೇನು ಮತ್ತೆ ಫ್ರೈ ಮಲ್ಪರೆ ಫಸ್ಟ್ಗೆ ಯಾನು ಮುಲು ರವೆ ದೆತ್ತೊಂದೆ ಸಪೂರ ಸಜ್ಜಿಗೆ 4 ಚಮಚದಾತು ಸಪೂರ ಸಜ್ಜಿಗೆ ಪಾಡಿಯಾನು ಮುಲು ಐಕ್ 1 ಚಮಚ ಅರಿತ ಪೊಡಿ ಪಾಡು ಅರಿತ ಪೊಡಿ ಪಾಂಡ ಒಂದು ಎಡ್ಡೆ ಕ್ರಿಸ್ಪಿ ಆಪುಂಡು ಐಕ್ ನಮ್ಮ ಅರಿತ ಪೊಡಿ ಮಿಕ್ಸ್ ಮಲ್ಪುನು ಇತ್ತೆ ಮೀನನ್ನು ಯಾನು ಒಂದೆಟ್ಟು ಮುರ್ಕದು ಲಾಯ್ಕಡು ಕೋಟ್ ಮಲ್ಪೆ ಒಂದು ಸಜ್ಜಿಗೆ ಇಂಚ ಪಾಡ್ದು ರವನು ಇಂಚ ಲಾಯ್ಕಡು ಪಾಡ್ದು ಇಂಚ ಪತ್ತಾಗ ಐಕ್ ಇತ್ತೆ ನಮ್ಮ ಫ್ರೈ ಮಲ್ಪುಗ ಬನೆಲೆದಿತ್ತೆ ನೆಕ್ಕಿತ್ತೆ ಒಂಜಿ 4 ಮಲ್ಲ ಚಮಚೋಡು ಆಪುನಾತು ಎಣ್ಣೆ ಪಾಡಿಯೆ ಇತ್ತೆನಿಟ್ಟು ನಮ್ಮ ಒಂದು ಮೀನನ್ನು ದೀಕ ಎನ್ನ ತವ ಇಲ್ಲಿ ಆತುಂಡು ಮೀನು ಮಲ್ಲ ಆತು ಅಂಚ ಆತನಿತ್ತೆ ಮತ್ತೆ ಐಕ್ಯಾನ್ ಒಂಜೆ ಮೀನಿನ ಕಾಯೊಂದುಲ್ಲೆ ಹೊರ ತುಲೆ ಇಂಚ ಮತ್ತೆ ಮೀನು ಫ್ರೈ ಆಂಡ್ ಎನ್ನ ಕಾಯ್ಡು ಬಾರಿ ಶೋಕದ ಮೀನು ಫ್ರೈ ತುಲೆ ಕ್ರಿಸ್ಪಿ ಆದು ರುಚಿದ ಮೀನು ಫ್ರೈ ರೆಡಿ ಆತನು ಇತ್ತೆ ನಮ್ಮ ಮೂಲು ಮಾಲ್ದ ಒಂಜಿ ಫಿಶ್ ಕೌಂಟರ್ ಎಂಚ ತೋಜುನು ಪಂದು ತೂಕ ಬಲೆ.